ಸಂಸ್ಕೃತಿ ಹೊರೆಯೋಡು ತುಳುನಾಡಿನ ಭಾಷೆ ಹೊರೆಯೋಡು ತುಳುವಪ್ಪಿನ ಭಾಷೆ ಹೊರೆಯೋಡು ಪಟ್ಟ ಚಿತ್ರ ನೆಟ್ಟಡು ಒಂಜಾತ ಕಲಾವಿದರು ತುಳು ಭಾಷೆಗಾದು ಪುಳ್ಳ ಚಿಲುಗು ಬೆಪ್ಪಣ ಚಿತ್ರ ಒಂಜಾತ ಕಲಾವಿದರು ನಮ್ಮೊಟ್ಟಿಗೂ ಉಳ್ಳೇರು ಕಂಬಳ ಬೆಟ್ಟು ಪಟ್ಟಣ ಮಗಳು ತಂಡದ ಕಲಾವಿದರು ನಮ್ಮೊಟ್ಟಿಗೂ ಉಳ್ಳೇರು ಅಕ್ಲೇನ ಈ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಅವರ ತಾಟಿದ ಹೊರಟು ಈ ಸಿನಿಮಾದ ನಿರ್ದೇಶಕರಾಯಿನ ಚಿತ್ರ ಶರತ್ ಎಸ್ ಪೂಜಾರಿ ಬೊಕ್ಕತೋಟ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಅವರ ತಾಟಿದ ಹೊರಟು ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಪಿಲಾಟ ಜನಗಳ ತಾಟಿದ ಸಾಲ ಎಂಚ ಉಂಟು ಬಂದು ತೋಜಾದ ಕೊನಗ ಅಂಚನೆ ಅಸೋಸಿಯೇಟ್ ಡೈರೆಕ್ಟರ್ ಆಯ್ನ ಚಿತ್ರ ಎಲ್2ಪಿ ಅವರೆಲ್ಲ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಅವರ ತಾಟಿದ ಹೊರಟು ಎಲ್2ಪಿ ಅಂಚನೆ ಕಂಬಳಬೆಟ್ಟು ಪಟ್ಟಣ ಮಗಳು ಈ ಸಿನಿಮಾದ ನಾಯಕ ನಟ ಶರತ್ ಕಾಪು ಆರೇನು ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಅವರ ತಾಟಿದ ಹೊರಟು ಶರತ್ ಕಾಪು ನನಗುರಿ ನಾಯಕ ನಟ ಶೈಲೇಶ್ ಬಿಲ್ವಾ ಅವರೆಲ್ಲ ಎದುಕೊನಗ ಇದು ಪಿಲಾಟ ಸರಕಲ್ಲ ತಾಟಿ ಹೊರ ಲೆಫ್ಟ್ ಸೈಡ್ ಹೋಗ್ತಾದ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಶೈಲೇಶ್ ಬಿಲ್ವಾ ಅಂಚನೆ ನಾಯಕಿ ನಟಿ ಐಶ್ವರ್ಯ ಆಚಾರ್ಯ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಐಶ್ವರ್ಯ ಆಚಾರ್ಯ ಅಂದ್ರೆ ಕಲಾ ನಿರ್ದೇಶಕರಾಯಿನ ಚಿತ್ರ ಯೋಗೀಶ್ವರ್ ಅವರಿಂದ ಎದುಕೊನಗ ತಾಟಿದ ಹೊರಟು ಯೋಗೀಶ್ವರ್ ಅಂದರೆ ಚಲನಚಿತ್ರದ ನಿರ್ವಹಣೆ ಖಳನಾಯಕನ ಪಾತ್ರಗಳು ಮಿಂಚರೂಪಣ ಚಿತ್ರ ಪ್ರಕಾಶ್ ಕಟ್ಟಿ ಪಿಲಾರ್ ಎತ್ತರದ ಮತ್ತೊರ್ಮೆಗೆ ಎದುಕೊನಗ ಪ್ರಕಾಶ್ ಕಟ್ಟಿ ಪಿಲಾರ್ ಧಾರ್ಮಿಕ ಕಾರ್ಯಕ್ರಮಗಳ ವಿಶೇಷವಾಗಿ ಕಂಬಳಬೆಟ್ಟು ಭಟ್ರಿನ ಮಗಲ್ ಚಿತ್ರ ನಮ್ಮ ಕುತ್ತಾರು ನಮ್ಮ ಕುಡ್ಲ ಬ್ಯಾಂಗ್ಳೂರು ಬೊಂಬೆ ಮೂಲ್ ಮಾತ ಶೂಟಿಂಗ್ ಆಗ್ತದೆ ದಾದಬಣ್ಣ ನಮ್ಮ ನೆರ ಊರುಡು ಕೈತಲ್ದ ಊರುಡು ಶೂಟಿಂಗ್ ಆಯ್ನಂಚಿನ ಒಂಜಿ ತುಳುನಾಡದ ಪೊಣ್ಣನ ಕಥೆಯನ್ನು ಪುಣೆದು ಒಂಜಿ ತುಳು ಭಾಷೆಡ್ ಬೈದ್ರಾಜ್ ಇದರ ಒಂಜಿ ಪೊರ್ಲುದ ಸಿನಿಮಾ ಅವು ಕಂಬಳಬೆಟ್ಟು ಭಟ್ರಿನ ಮಗಲ್ ಏತು ಜನ ನಮ್ಮ ಈ ಮಲ್ಲ ಸಭೆ ತೋರಿಕೊಂಡು ಏತು ಜನ ಪಿಕ್ಚರ್ ತೂಯರು ಸರ್ ಹೊರ ಆಡಿಯನ್ಸ್ ಲೈಟ್ ಮಾಡಲೆ ತುಳು ಪಿಕ್ಚರ್ ಏತ್ ಜನ ತೂಯರು ತೋಚಿಂಗ್ ಕೈ ಮಿದ್ ಬಂಪ್ಲೆ ಮೊದಲು ಒಂಜಿ ವೇದಿಕೆ ಬೈದ್ರು ಜೋರಾನ ಚಪ್ಪಾಳೆ ಥ್ಯಾಂಕ್ ಯು ಇದು ಪಿಕ್ಚರ್ ತೂಯರೆ ಏತ್ ಸರಿ ತೂಯರು ಫಸ್ಟ್ ಟೈಮ್ ಒರ್ತಿ ಪೋಯಿನೇ ಫ್ಯಾಮಿಲಿ పోతారా ಫ್ಯಾಮಿಲಿ పోయింది ఎంచేతను పిల్లు సూపర్ ఇతండి కొర్లరే ಓಕೆ ಈ ಪಿಕ್ಚರ್ ತೂಯರು ಈ ಅನುಭವನು ಜಸ್ಟ್ ಜನ್ಮ ಮಾತ ಭಕ್ತಾಭಿಮಾನಿಗಳು ಕಲಾಭಿಮಾನಿಗಳು ಅಗ್ಲಿ ಒಂಜಿ ತೆರಿಪಾಲೆ ಸೊ ಕಂಬಳಬೆಟ್ಟು ಪಟ್ಟಣ ಮಗಲ್ ಬಂದ ಆಕ್ಚುಲಿ ಇಟ್ಸ್ ಫೀಲ್ ಓರಿಯೆಂಟೆಡ್ ಮೂವಿ ಆತೆ ಸೊ actually it's onchuru different adondu movie, so it's not like a fight or romance but it's kind of different actually. Mastu khushi and actually heroine, it's very awesome, the fight scenes, so it's very good. Twist undu, story suspense undu, ontara suspense thriller comedy undu, so the friendship, meaning of friendship undalpa, so in mastu khushi and actually okay ಖಂಡಿತ ಬರ್ತದೆ ದಯಗೊಂಡ ನೆಟ್ಟು ಒಂಜಿ ಅಪ್ಪನ ಮೋಕೆದ ಒಂಜಿ ಎಡ್ಡ ಒಂಜಿ ಫೀಲಿಂಗ್ ಬರ್ಪಣ ಒಂಜಿ ನೋಡು ಒಂಜಿ ಸನ್ನಿವೇಶ ಉಂಡು ಅಂಚನೆ ಎಡ್ಡೆ ದೃಶ್ಯಲು ಈ ನಮ್ಮ ಚಿತ್ರಡುಂಡು ಜಸ್ಟ್ ನಮ್ಮ ಇತ್ತ ಒಂಜಿ ನಿಮಿಷ 2 minutes ಟ್ರೈಲರ್ ನಾವು ತೂದು ಬರ್ಕ ಒಂದು ನಿಮಿಷ ವೇದಿಕೆ
ರೀಪಾಡಿ ഒരു രോജി നമ്മുടെ പാത്രം തുള്ളു ഓ സത്യം ಗೊತ್ತಾ ಒಂದಿಚ್ಚು ಒಂದು ನಮ್ಮ ಕಮಲೊಟ್ಟು ಮೇರಿ ಎಂಕಲ್ನ ಭಟ್ರು ಮೇರಿ ಎಂಕಲೆ ಮಾತ್ರ ಅತ್ತು ಇಡೀ ಊರಿಗೆ ಒಂಜಿ ದೇವರಿದ್ದ ಲೆಕ್ಕ ಒಂದು ಮಗಲ್ ಗಾಯತ್ರಿ ಮೂಲ ಇಲ್ಲು ಪಿದಾಡಿಯೋಲ್ ಪಂದಾಂಡ ಎಂಕುಲ್ ಅಲೆಗೂ ಬಾಡಿ ಗಾರ್ಡ್ಸ್ ಕಮಲೊಟ್ಟುಡು ಎಂಕಲ್ನ ಮಗ ಗಮ್ಮತೆ ಬೇಸ ಎಂಕಲ್ಲ ಸುಂದರ್ ಮಾಸ್ಟರ್ ಸ್ಟ್ರಿಕ್ಟ್ ಬಂಡ ಮೆರಡ ಕಲ್ಪೋಡು ಭಟ್ರಿಗೆ ಪೊಲಿಟಿಕಲ್ ಪವರ್ ಲ ಸ್ಟ್ರಾಂಗ್ ಇತ್ತು ಆ ಕೊಂಚ ಕಣ್ಣ ತೀರ್ಬೇಡಿ ಕೊಂಚ ಹೋದ ಪೂರ ಎಡ್ಡೆತ್ತನು ಆಂಡ ಆ ಒಂಜಿ ಘಟನೆ ಮಾತ್ರ ಇಡೀ ಕಮಲೊಟ್ಟುನೆ ಅಡಿಮೇಲ್ ಮಲ್ತನು ಕಮ್ಮುಲ ಬೆಟ್ಟುಡಿ ಇಡೀ ಮಾಬಲ್ ಮಾಸ್ಟರ್ ಮಗಲೇನೆ ಒಂಜಿ ಕಲ್ವಾಲ್ ಕೊರ್ಪುನಿಗೆ ಪಟ್ಪುನ ಪುದರ್ನ ಕರತಾರ ತಯಾರಿಕಲು ಮತ್ತೆ ಮಲ್ಲ ವಿಷಯ ಅಕ್ಕಳು ಬರೋದು ಲೇರು ನಮಗೆ ಸತಿಸ್ಯ ಜಗ್ಗಿ ಕುಡೋರಿ ಮಾತೆಲ್ಲ ಇವತ್ತೆರಡು ತಾರೀಕಿಗೆ ಬಿಡುಗಡೆ ಆಯ್ತು. ಸರಿ ಸರಿ ಸೊ ಪಿಲ್ಲಾರ್ದ ಜನಗಳು ಎಂಚಂತ ಕೇಂಡ ತುಳು ಭಾಷೆ ಬೊಕ್ಕ ತುಳು ಅಪ್ಪಿನ ಸೇವೆ ಮಾಡ್ತಾರೆ ಖಂಡಿತವಾದ ದುಂಬು ಉಪ್ಪುಣಕ್ಲು ಸೊ ಅಂಚಾದ ಏರು ಪೂರ ಈ ತುಳು ಭಾಷೆಗೆ ಗುಳಚಲಿಗೆ ಬೆನ್ನಿ ಬಂತಾರೆ ಅದನ್ನ ಪ್ರೋತ್ಸಾಹ ಮಾಡ್ತಾರೆ ಪಂಪನೇನೆ ನಿಕ್ಲ ತಾಟಿದ ಹೊರಟು ತೋಜಾದು ಕೊಂಡು ಮಾಡ್ಬೇಕೆಂಬ ದಯಮಾಡ ಈ ತುಳು ಭಾಷೆ ಮಾಡುತ್ತದೆ ಸಿನಿಮಾ ಕಂಬಳ ಬಿಟ್ಟು ಭಟ್ಟನ ಮಗಳು ಸೊ ನಮ್ಮ ಮಾತ ಹೋದು ತೋಡ ಖಂಡಿತವಾದ ಇಂಚಿತ್ತಿನ ತುಳು ಸಿನಿಮಾ ನನ್ನ ಬೋದು ಬರ ಕಾರಣ ತಂದೊಂದು ಒಂಜಿ ರೆಡ್ ಪಾತಿರ ಹೀರೋಯಿನ್ ಎಸ್ ಮಾತಿರಗ್ಲ ನಮಸ್ಕಾರ ಬರ್ಪಿನ ರಿವ್ಯೂಸ್ ಎಂಗ್ಲೆಗ್ ಲೈವ್ ಹತ್ತಿಕ್ಕಂಡು ದಯಪಂಡ ಮಸ್ತ್ ಖುಷಿ ಆರು ಇಡೇ ಬತ್ತದ ಆರ್ನೊಂಜಿ ಒಪಿನಿಯನ್ ಪಂಡೇರು ಪುದರ್ ಮ್ಯಾಮ್ ಓಕೆ ಎಣ್ಣೆ ಪುದರ್ದಾರೆ ಐಶ್ವರ್ಯ ಶೆಟ್ಟಿ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಅಂಡ್ ಇಂಚೆ ನೀರ್ನ ಫ್ರೆಂಡ್ಸ್ ಎಲ್ಲ ಪನ್ಲೆ ನಿಕ್ಕುಲ್ಲ ಮಾತಿರ್ಲ ಬರ್ತದೆ ಥಿಯೇಟರ್ ಡೇ ಬರ್ತದೆ ಆಯ್ನಾತ್ ಬೇಗ ಬೇಗ ಬರ್ತದೆ ತೂಲೆ ಎಂಕ್ಲೆಗ್ ಈ ನಿಖಲ್ನ ಆಶೀರ್ವಾದ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಹೊಸ ತಂಡಗೂ ಸಪೋರ್ಟ್ ಮಲ್ಪಲೆ ಅದೇ ಜಾಸ್ತಿ ಪಾತ್ರ ಟೈಮ್ ಇಜ್ಜಿ ನನ್ನ ಆತ ಪ್ರೋಗ್ರಾಮ್ ನಡಪರಂಡು ಥ್ಯಾಂಕ್ ಯು ಸೊ ಮಚ್ ಅರ್ನ ವಾಯ್ಸ್ ಎಗ್ಲೆಗ್ ಬೋಡಿತ್ತು ಅಂಚ ಒಂಜಿ ಅರೆಗೆ ರಿಕ್ವೆಸ್ಟ್ ಬಂದ್ರೆ ಕಾರ್ ಬಂದು ವಾಯ್ಸ್ ಲ ಕೊಡ್ತೇರಿ ನಿಖಲ್ನ ಆಶೀರ್ವಾದ ಮುಕ್ಕಲ್ನ ಮಿತ್ಲ ಬೆಮ್ಮೆರ್ನ ಮಿತ್ಲ ಉಪ್ಪಾಡು ಅಂಚೆನೆ ಎಂಕಲ ತಂಡದ ಮಾತ್ರೆಗಳ ನಿಖಲ ಉಪ್ಪಾಡು ಪಣ್ಣದು ಎಂಕಲು ವೇದಿಕೆಯನ್ನು ತೆರವು ಮಂತು ಕೊರೋದಲ್ಲ ಮೂಲು ವೇದಿಕೆ ರಸಮಂಜರಿ ಕಾರ್ಯಕ್ರಮ ನಡಪೆರುವಂತೆ ಎತ್ತು ಜೋಕುಲ್ನ ಡಾನ್ಸ್ ನಡಪೆರಂಡು ಮಾತ್ರೆಗಳ ಬೊಕ್ಕರ ಸೊಲ್ಮೆಲ್ ಸಂದವದು ಎಂಕಲ್ನ ಕಾರ್ಯಕ್ರಮಗಳು ಚುಕ್ಕೆದೀಪ ಕಂಬಳ ಬಿಟ್ಟು ಭಟ್ಟನ ಮಗಳು ಸಿನಿಮಾ ತಂಡದ ಮಾತ ಕಲಾವಿದರಿಗೆ ನಿಕ್ಲಿನ ಸಿನಿಮಾ ಒಂಜಾತ್ ಪುಗಾರ್ತೆ ಪಡೆಯಡೆ ಪ್ರಸಿದ್ಧಿ ಅವಡು ಪಂಪತ್ತಿದ ಶುಭ ಭಾವನೆ ಶುಭ